ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಬೀಚ್ ವ್ಲಾಗ್ ಮಾತೆಲ್ಲ ತೂಯರ್ ಅತ ಬೀಚ್ ಇಗ್ಲ ರೆಸಾರ್ಟ್ ಇಗ್ಲ ವಿಸಿಟ್ ಆದಿತ್ತಿನ ವ್ಲಾಗನ್ ಮಾತೆಲ್ಲ ತೂಯರ್ ಹೋಪ್ ಯು ಎಂಜಾಯ್ಡ್ ಒಂದು ನೆಕ್ಸ್ಟ್ ಡೇ ಆ್ಯಂಡ್ ಎನ್ನ ವಾಯ್ಸ್ ಆತ ಎನರ್ಜಿ ಒಂಜಿ ಏಪಲ ಇತ್ತಿನಾತ್ ಎಡ್ಡೆ ವಾಯ್ಸ್ ಇನಿತ ವಿಡಿಯೋಡು ಉಪ್ಪುಜೆ ದಾಯ್ಪಣ್ಣ ಐ ಆಮ್ ನಾಟ್ ವೆಲ್ ಇಂಕ ಹುಷಾರಿಜ್ಜಿ ರಡ್ಡು ದಿನರ್ದಿಂಚಿ ಹೋಲ್ ಡೇ ಜೈದೆ ಡೇ ಆ್ಯಂಡ್ ನೈಟ್ ಜೈದೆ ರೆಸ್ಟ್ ದೆತೊಂದೆ ದಿಸ್ ಇಸ್ ಮೈ ಥರ್ಡ್ ಡೇ ಇನಿ ಒಂಚೂರು ರಿಕವರಿ ಆವೊಂದುಲ್ಲೆ ಆತೆ ಬಟ್ ಸುಸ್ತು ಬೊಕ್ಕ ದಾದ ಪನ್ಪೇರು ವಾಯ್ಸ್ ಒಂಚೂರು ವೇರಿಯೇಷನ್ಸ್ ಉಂಟು ಸುಸ್ತಂತೂ ಅವೊಂದುಂಡು ಸೊ ಲೆಟ್ ಸ್ಟಾರ್ಟ್ ಟುಡೇಸ್ ವ್ಲಾಗ್ ಒಂದು ನೆಕ್ಸ್ಟ್ ಡೇ ಐ ಮೀನ್ ಬೀಚ್ ವ್ಲಾಗ್ ತು ಇರತ್ತೆ ಆಯಿತು ನೆಕ್ಸ್ಟ್ ಡೇ ಒಂದು ಗಡಿಬಿಡಿಟುಲ್ಲ ದಾದನ ಪ್ರಿಪ್ರೇಷನ್ ಅವೊಂದುಂಡು ಇಲ್ಲಡು ದಾಯಿಗ್ ಇದು ಪೂರ ಪ್ರಿಪ್ರೇಷನ್ ಅಂದು ಯಾನೆ ಕಲೆಕ್ಟ್ ಪನ್ಪೆ ಸದ್ಯಗಿತ್ತೆ ಇಂದು ಚಿಕನ್ ಗೀ ರೋಸ್ಟ್ ಪ್ರಿಪ್ರೇಷನ್ ಅವೊಂದುಂಡು ಬೊಕ್ಕ ಬಿರಿಯಾನಿಲ ರೆಡಿ ಅವೊಂದುಂಡು ದಾಯಿಗನ್ ಪನ್ಪೆ ಐಡ್ ದುಂಬು ರೆಸಾರ್ಟ್ ವ್ಲಾಗಡು ಒಂದೊಂಜಿ ವಿಡಿಯೋನ ನಾನು ಲಾಸ್ಟ್ ಅಟ್ಯಾಚ್ ಮಲ್ಪರೆ ಮರೆತು ಓದಿತ್ತೆ ಯಾನು ರೆಸಾರ್ಟಿಗೆ ಎಂಟ್ರಿ ಆನಾಗನೇ ಈ ವಿಡಿಯೋನ ದೇಯ್ದೋಡು ಬಟ್ ಪಾರ್ಕಿಂಗ್ ಆಯ್ಬೊಕ್ಕ ಯಾನು ಫೀಲ್ ಮಲ್ತೆ ಓ ಗಾಡ್ ಯಾನು ಬನ್ನಗನೇ ಏತು ಡೇ ಲೈಟಡ್ ನಮ್ಮ ರೆಸಾರ್ಟ್ದ ವ್ಯೂನ್ ತೋಚ್ಪಾವನೆಕ್ಲ ಐತೆ ನೈಟಡ್ ತೋಚ್ಪಾವನೆಕ್ಲ ಮಸ್ತ್ ಡಿಫ್ರೆನ್ಸ್ ಉಂಡತ್ತೆ ಸೊ ಎನಿವೇಸ್ ಯಾನ್ ಬನ್ನಾಗ ಕ್ಯಾಪ್ಚರ್ ಮಲ್ತಿಜಿ ಇತ್ತು ರಿಟರ್ನ್ ಪೋನಾಗ ಕ್ಯಾಪ್ಚರ್ ಮಲ್ತೊಂದುಲೆ ಬಟ್ ಫುಲ್ ಡಾರ್ಕ್ ಆತನು ನಿಕುಲ್ ಅಡ್ಜಸ್ಟ್ ಮಂತೊಲ್ಲೆ ಅಲ್ಪ ಅಲ್ಪ ಬ್ಯೂಟಿಫುಲ್ ಆಯ್ನ ಒಡುವಿಸಿ ವಿಲ್ಲಾ ಅಥವಾ ರೂಮ್ಸ್ ದಾದಾಂಡಲ ನಿಕುಲ್ ಎನ್ನುಲೆ ಏರಾಂಡಲ ಒಂದು ಊರುಡೆ ಇತ್ತಿನ ಕಲೆಗಂತೂ ಯೂಸ್ ಆವಂದು ಒಂದೇನು ಯಾನ್ ತೋಚ್ಪಾ ಒಂದು ಪುನಂಚಿನ ಈ ರೆಸಾರ್ಟ್ ಬಟ್ ಏರಾಂಡಲ ಪಿದಾಯೂರುಡ್ ಇತ್ತಿದ್ದು ಮ್ಯಾಂಗ್ಳೂರುಡ್ ಬತ್ ಸ್ಟೇ ಆವಡು ಒಂಜು ದಿನ ಅಥವಾ ರಡ್ಡು ದಿನ ರೆಸಾರ್ಟಡ್ ಒಂದು ಫೀಲಿಂಗ್ ಇತ್ತು ಆ ಕಲೆಗೆ ದಿಸ್ ರೆಸಾರ್ಟ್ ಇಸ್ ಬೆಸ್ಟ್ ಐ ಫೀಲ್ ಲೈಕ್ ಲಾಸ್ಟ್ ವೀಡಿಯೋಡು ಯಾನು ಮೂಲತ ಚಾರ್ಜಸ್ಲ ಬಂದಿತ್ತೆ 12,000 rupees ಒಂಜಿ ದಿನಕ್ಕೆ 4 ಜನಕ್ಕೆ ಅವೇ ಒಂಜಿ ವಿಲ್ಲಾ ಬೋರ್ಡು 4 ಜನಲ ಒಟ್ಟಿಗೆ ಕುಲ್ವ ಪಂಡ 12,000 rupees ಸಪ್ರೇಟ್ ನಮ್ಮ ಕುಲ್ಲುವ ಅನ್ಪಂಡ 9,000 ಅನ್ಪಂಡಿರ ಕುಲ್ ಸಪ್ರೇಟ್ ಪಂಡ ಆಯ್ತಾ ಅರ್ಥ ಒರಿಯಾಗ 4,500 ಪಂಡ ಒಂಜಿ ಕಪ್ಪಲಿಗೆ 4,500 ದಾದನ ಬೂರುಂಡು ಬ್ರೇಕ್ಫಾಸ್ಟ್ ಕಾಂಪ್ಲಿಮೆಂಟರಿ ಅದು ಕೊರ್ಪೇರೆ ಲಂಚ್ ಬೊಕ್ಕ ಡಿನ್ನರ್ ಎಂಕಲ್ನ ಸೊ ಇತ್ತೆ ನಮ್ಮ ಎಕ್ಸಿಟ್ ಆವೊಂದುಲ್ಲ ಎಂಟ್ರೆನ್ಸ್ ತೂಲೆ ಇಂಚ್ ಆಯ್ತಂಡು ಸಮ್ಮರ್ ಸ್ಯಾಂಡ್ದ ನವ್ಯ ಎಕ್ಸಿಟಿಂಗ್ ಸೊ ಒಂದೊಂಜಿ ವೀಡಿಯೋ ಆ್ಯಂಡ್ ಲಾಸ್ಟ್ ಅಟ್ಯಾಚ್ ಮಲ್ಪರೆ ಮರೆತು ಪೋದಿತ್ತೇನೆ ಆ್ಯಂಡ್ ದ ಸ್ಪೆಷಲ್ ಡಿನ್ನರ್ ಎಂಕುಲ್ ಪ್ರಿಪೇರ್ ಮಲ್ತೊಂದಿತ್ತೀನಿ ಮೇರೆಗ್ ಬಾಯ್ಕೆದ ವೀಡಿಯೋ ನಿಕುಲ್ ಮಾತೆಲ್ಲ ತೂತರತ್ತೆ ಸೊ ತಮ್ಮನ ಪಾಡೋಡತ್ತೆ ಒಂಜಿ ತಮ್ಮನ ಪಾಡ್ಜನೆ ಇಂಚ ಸೊ ಅಂಚಾದ ಅಕಲ್ನ ಇಲ್ಲಗೆ ಪೂರ ರೆಡಿ ಮಲ್ತದು ಪತೊನ್ಪೋದು ಸರ್ವ್ ಮಲ್ತ ಶಿ ಫೆಲ್ಟ್ ವೆರಿ ಹ್ಯಾಪಿ ಆ್ಯಂಡ್ ನಾವು ದಿಸ್ ಇಸ್ ನೆಕ್ಸ್ಟ್ ಡೇ ಎಗೇನ್ ಒಂದು ತಮ್ಮನ ಪೂರ ಪಾಡ್ದಾಂಡು ಆಯ್ತು ನೆಕ್ಸ್ಟ್ ಡೇ ಇಲ್ಲಾಡು ಫ್ಲವರ್ ಇತ್ತಂಡು ಸೊ ಫ್ಲವರ್ನ ಗಡಿ ಎಂಕಲ್ನೆಲ್ಲ ಕನೊಂದು ಫ್ಲವರ್ ಆ್ಯಂಡ್ ಪೊಟ್ಯಾಟೊ ವೀಕ್ಲಿ ಒನ್ಸ್ ಆಂಡಲ್ಲ ರೆಡಿ ಆಪುಂಡು ಪೊಟ್ಯಾಟೊ ಜಾಸ್ತಿ ಫ್ಲವರ್ ಅಪರೂಪ ಗುರ ಒಂದುಪ್ಪುಂಡು ಸೊ ಫ್ಲವರ್ ಇತ್ತಂಡು ಅವೇನು ದಾದ ಮಲ್ಪುನು ಲಾಸ್ಟ್ ಟೈಮ್ ಕನದಿನ ಫ್ಲವರ್ನ ಮ್ಯಾಗಿ ಮಸಾಲ ಪೂರ ಪಾಡ್ದು ಸ್ಪೆಷಲ್ ಪ್ರಿಪ್ರೇಷನ್ ಆಂಡು ಈ ಸಲ ತನೀಶ್ ಅಂಚ ಮಲ್ತಂಡ ತಿನ್ಪುಜ ಎಗ್ ಫ್ರೈ ಮಲ್ತಂಡ ಮಸ್ತ್ ಇಷ್ಟ ಆಪುಂಡು ಸೊ ಅಂಚಾದು ಫ್ಲವರನ್ನು ಪೂರ ಕಟ್ ಮಲ್ತದು ಅವಿನ ಕಬಾಬ್ ಪೌಡರ್ಗೆ ಮಿಕ್ಸ್ ಮಲ್ತದೆ ಆಯ್ಕೆ ಪಿರ ಬೇತೆದಾದಂಡಲ್ಲ ಒಂಚೂರು ಎಕ್ಸ್ಟ್ರಾ ಇಂಗ್ರೀಡಿಯೆಂಟ್ಸ್ ಪೂರ ಆ್ಯಡ್ ಮಲ್ಪೆ ಅವೇನು ಪೂರ ಪಾಡ್ದು ಎಣ್ಣೆಗೆ ಬುಂಡ ಅಡಿಗೆ ಫ್ಲವರ್ ಫ್ರೈ ರೆಡಿ ಆಪುಂಡು ಬಟ್ ಕಟ್ ಮಲ್ತದು ಅವೇನು ಅಂಚೆನೆ ಅಂತೂ ಮಸಾಲಾಗ ಪಾಡ್ದು ಮಿಕ್ಸ್ ಮಲ್ಪರೆ ಆಪುಜಿ ಸೊ ಮಂಜಲ್ಲ ಉಪ್ಪುಲ ಪಾಡ್ದು ಬೆಚ್ಚ ನೀರಿಗೆ ಆ ಫ್ಲವರ್ನ ಪಾಡುವೆ ಸೊ ದಟ್ ಮೈ ಫ್ಲವರ್ ವಿಲ್ ಬಿ ವೆರಿ ಫ್ರೆಶ್ ಎಂಕೇಪಲ ಫ್ಲವರ್ಡ್ ಪುರಿ ತಿಕ್ಕದಿತ್ತಜಿ ಬಟ್ ಈ ಸಲ ಫ್ಲವರ್ಡ್ ಒಂಜಿ ಪುರಿ ಸೈತದಿತ್ತುಂಟುಲೆ ಏಪಲ ನಮ್ಮ ಇಗ್ನೋರ್ ಮನ್ಪರೆ ಬಲ್ಲಿ ಫ್ಲವರ್ನ ಬೆಚ್ಚ ನೀರಿಗೆ ಪಾಡೋಡಿ ಓಕೆನಾ ಸೊ ಇತ್ತೆ ಕೋಲ ಕೈತಲ್ ಬೈದಂಡು ಕೋಲಾಗ ಒಂಜಿ ರಡ್ಡು ದಿನ ಮೂಜು ದಿನ ಉಪ್ಪುನಾಗ ಒಂಜೊಂಜಿ ಸ್ಲೋಲಿ ಕೆಲಸಲ ಆವೊಂದು ಉಪ್ಪುಂಡು ಪಂಡ ಒರ ಇಲ್ಲಿ ಇಡೀ ಶುಚಿ ಆವೊಡು ಪನ್ಪಿರತ್ತೆ ಅವು ಆಯ್ತ ಕಾರ್ಯಕ್ರಮ ಆವೊಂದುಂಡು ದಾಯಪಂಡ ಕೋಲದಾನಿ ಕಾಂಡೆ ಗಣಹೋಮ ಉಪ್ಪುಂಡು ಗಣಹೋಮ ಪಂಡ ಐಕ್ ದಾದ ಪನ್ಪೇರು ಶುದ್ಧವಾದ ಉಪ್ಪುಡತ್ತೆ ಸೊ ಅಂಚಾದು ಪೂರಲ ಚೇಂಜ್ ಆವಡು ಸ್ಕ್ರೀನ್ದ ಪೂರ ಕತೆ ಆತಂಡು ನಾವು ಇಟ್ಸ್ ಟೈಮ್ ಟು ರಿಮೂವ್ ಆಲ್ ದ ಬೆಡ್ ಸ್ಪ್ರೆಡ್ಸ್ ದಿವಾನದ ಕವರ್ಸ್ ಅವು ಒಂದು ಪೂರ ದೆಪ್ಪೋಡು ಸ್ಕೈ ಬ್ಲೂ ಇತ್ತಂದು ಮೆರೂನ್ ಕಲರ್ ಪಾಡಿ ಇತ್ತು ಪಿರ ಮೆರೂನ್ ಕಲರ್ದು ಇತ್ತದು ಪಿರ ಸ್ಕೈ ಬ್ಲೂಗೆ ಶಿಫ್ಟ್ ಆವೊಂದುಲ್ಲೆ ಅನು ಸೊ ಅಂಚ ಏನ ಕ್ಲೀನಿಂಗ್ ಪ್ರೊಸೆಸ್ ಪೂರ ಒನ್ ಬೈ ಒನ್ ಆವೊಂದುಂಡು ಆ್ಯಂಡ್ ಮಸ್ತ್ ಕಡೆ ವೈರಲ್ ಫೀವರ್ ಉಂಡು ಮಸ್ತ್ ಕಡೆ ಉಂಡು ಒರಿಯಾಗಿ ಬತ್ತಂಡ ಇಲ್ಲದ ಕಲೆ ಮಾತೆರೆಗ್ಲ ವೈರಲ್ ಬರ್ಪುಂಡು ಡು ನಾಟ್ ವರಿ ದಾಲ ಟೆನ್ಷನ್ ಆವೊಂದಿಜ್ಜಿ ಮೆಡಿಸಿನ್ಸ್ ದೆತ್ತೊಂಡ ಸ್ಲೋಲಿ ನಮ್ಮ ರಿಕವರಿ ಆವೊಂದು ಪೋಪ ಸೊ
ಟೆನ್ಷನ್ ಆವೊಚ್ಚಿ ಇಲ್ಲ ಮೆಡಿಸಿನ್ ದೆತ್ತೋಂಡ ನಮ್ಮ ಡೆಫಿನೆಟ್ಲಿ ಕ್ಯೂರ್ ಆಪ ಅಂಡ ಮಸ್ತ್ ಕಡೆ ವೈರಲ್ ಉಂಡು. ಸೊ ಅಂಚಾದ ಮಾತೆಲ್ಲ ಟೇಕ್ ಕೇರ್ ಆಫ್ ಯೋರ್ ಹೆಲ್ತ್. ಸೊ ಅಲ್ಪದಾದನ ಒಂಜಿ ಲೆಟರ್ ಬೈದಿತ್ತುಂಡು. ಸೊ ಅಂಚಾದ ಕೆಲವರ ಇಂಚೆನೆನ್ನ ಕೈತಲ್ ಬತ್ತದ ಅವೆನ್ ಪೂರ ಓದಾಂದು ಫೆರೊಂದು ದಾದ ಓದಾದ ಪೂರ ಕೇನೊಂದು ಫೆರ ಅಲ್ಪ ಪೂರ ನಮ್ಮ ಕುಲೇತೆ. ಸೊ ಅಂಚ ಓದಾದ ಅಂದ್ ಲೆಟರ್ ಓದೋದು ಪಂಡೆ ಆಂಡ ಪನೊಂದುಲ್ಲೆರ್ ಏನಂತ ತೋಚ್ ಪೌಚಿ ಪನೊಂದಿತ್ತೇರು. ಸೊ ಅಂಚಾದ ಅರಿನ್ ಯಾನ್ ಬ್ಲರ್ ಮಂತದೆ. So okay, you keep watching. ಈ ಸಲ ಏನೋ ಒಂಜಿ ಪೊಸ ಟ್ರಿಕ್ ಯಾನ್ ಯೂಸ್ ಮಂತಿದೆ. ಈ ದಿವಾನದ ಕವರ್ ಉಂಡತೆ ಅವೆನ್ ಯಾನ್ ಉಲ್ಟಾ ಪಾಡ್ದಿನಿ, ಯಾನ್ ಸೀದಾ ಪಾಡ್ದಿಜಿ. ದಾಯಪಂಡ ಕೋಲದಪ್ಪಗ ಮಸ್ತ್ ಜನ ಬತ್ತು ಕುಲ್ಲುವೆರು ಬೊಕ್ಕ ಪುಚ್ಚೆಲ ಇಡೀ ದಿನ ನೇಟೆ ಜೆತ್ತದುಪ್ಪುಂಡು ಐತ ನೂಲ್ ಪೂರ ಲಕ್ಕುಂಡು. ಐಗೋಸ್ಕರ ಉಲ್ಟಾ ಪಾಡಿಯೇ. ಹಸ್ ದ ಐಡಿಯಾ? Good evening, look at this, my earring change and finally an ಏಪಲ ನಾರ್ದು ಎಲ್ಲ ಪಿಟ್ಟಿ ಇಯರಿಂಗ್ ದಿವನು. ಬಟ್ ರಪಕ್ಕ ಒಂಜಿ ಮಲ್ಲನು ಚೇಂಜ್ ಮಂತದೆ ಯಾನು ಸ್ಪೆಷಲ್ ದಾದ ಉಂಡು ಅನ್ಪಂಡ ಕೋಲ ಉಂಡು. ಸೊ ಕೋಲಗ ಯಾನ್ ಏಪಲ ಅಂಚನೆ ಕೋಲ ಕೈತಲ್ ಬರೋಂದುಂಡು ಒಂಜಿ 2-3 days ಉಂಡು ಅನ್ಪನ್ನಾಗ ಯಾನ್ ಏಪಲ ಕಾರ್ ಗೆಜ್ಜೆಲ ಪಾಡ್ವೆ. ಗೆಜ್ಜೆ ಪಾಡ್ರೆ ನನರ ಪುರ್ಸೋದಾದಜಿ ಪಾಡೋಡು ಇಯರಿಂಗ್ ಒಂಜಿ ಮಲ್ಲ ದಿವೊನ್ವೆ ಎವ್ರಿ ಇಯರ್. ಸೊ ಕೋಲಗ ಇನಿ ಓದಿನ ಗೊತ್ತನೆ ಬುಧವಾರ ಬಯ್ಯ ಯಾನ್ ಆ್ಯಕ್ಚುಲಿ ಇದೆ ಪಾರ್ಲರಿಗೆ ಪಿದಾರ್ದೆ ವ್ಯಾಕ್ಸಿಂಗ್ ಮನ್ಪ ಅಂದೆ ಏಪ ಗೊತ್ತುನೆ ಮಲ್ಪಾದೀನಿ ಡಿಸೆಂಬರ್ಡ್ ಮಲ್ಪಾದೀನಿ ಅವು ಐ ಬುಕ್ಕ ವ್ಯಾಕ್ಸ್ ಮಲ್ಪಾದೀನಿ ಜಿ ಯಾನ್ ಅಂಚನೆ ದಾದಾಂಡಲ ಇತ್ತನ ಖಾಲಿ ಮಲ್ಪಾವನ್ ಗಡಿ ಪೂರ ಪಾರ್ಲರ್ ಪೋದು ಎಂಕ್ ಉದ್ದಾಸಿನ ಮಸ್ತ್ ನಿಕುಲ್ ನಂಬರ್ ಐಜ ಗೊತ್ತುಜಿ. ಸೊ ಅಂಚಾದೆ ಇತ್ತೆ ಕೋಲ ಅಂದ್ ಮಲ್ಪಾಂದುಲೆ ವ್ಯಾಕ್ಸಿಂಗ್ ಆ್ಯಂಡ್ ಐಬ್ರೋಸ್ ಅದೇ ಬೇತಿದಾಲ ಇಜ್ಜಿ. ಫೇಶಿಯಲ್ ಪೂರ ಏನು ಜಾಸ್ತಿ ಮಲ್ಪಾವ್ಜಿ. ಬಟ್ ರೀಸೆಂಟ್ ಆದ್ ಮಲ್ಪಾದೆ ಡಿಸೆಂಬರ್ ಆ್ಯನಿವರ್ಸರಿ ದಪ್ಪಗ ಪಿದೈ ಪೋರೆ ಉಂಡನ್ ಫೇಶಿಯಲ್ ಮಲ್ಪಾದಿತ್ತೆ. ಶೆಕೆ ಅವನುಂಡು ಅವಾಯ್ ಬೊಕ್ಕ ಮಲ್ಪಾದಜಿ. ಈ ವರ್ಷ ಮಲ್ಪವನ ಓ ಪ್ಲಾನ್ಸ್ಲ ಇಜ್ಜಿ ಎಂಕ್ ಆತ್ ಇಷ್ಟ ಇಜ್ಜಿ ಎಂಕ್ ಆತ್ ಪೇಷನ್ಸ್ಲೆ ಇಜ್ಜಿ. ಫೇಶಿಯಲ್ ಪೂರ ಮಲ್ಪಾರೆ ಮೋನೆ ಪೂರ ಇಂಚ ಕೊರ್ದು ಕುಲ್ಲೋನರೆ ಪೇಷನ್ಸ್ಲ ಇಜ್ಜಿ ಇಷ್ಟೆಲ್ಲ ಇಜ್ಜಿ ಎಂಕ್ ಮಸ್ತ್ ಉದಾಸಿನ. ಬಟ್ ವ್ಯಾಕ್ಸ್ ಆ್ಯಂಡ್ ಐಬ್ರೋಸ್ ಮಾತ್ರ ಅವೊಂದು ಉಪ್ಪುಂಡು ಅವಲ ದಾದಾಂಡಲ ಸ್ಪೆಷಲ್ ಒಕೇಶನ್ ಇತ್ತನ ಖಾಲಿ ಇಜ್ಜಿನ ಐಬ್ರೋಸ್ ಜಸ್ಟ್ ಯಾನೇ ಮಂತು ಉಡ್ಪೆ. ಓಕೆ ಸೊ ಐತೆ ಪಾರ್ಲರ್ಗಂತೂ ಪಿದಾರ್ದೆ. ಸೊ ಇನಿ ಬುಧವಾರ ಬಯ್ಯ ಆತುಂಡು ನನ್ನ ಥರ್ಸ್ಡೇ ಫ್ರೈಡೇ ಅವ ಐಬುಕ್ಕ ಕೋಲ. ಸೊ ಕೋಲದ ವ್ಲಾಗ್ ಆಯ್ನಾತು ಬೇಗ ಬರ್ಪುಂಡು ನಿಕುಲ್ ಮಾತೆಲ್ಲ ಕಾತಂದುಪ್ಲೆ. ಸೊ ಪಾರ್ಲರ್ಗೆ ಪೋದಲ್ತ ವೀಡಿಯೋ ಪೂರ ಎಂದಾಲ ಮನ್ಪುಜಿ ಜಸ್ಟ್ ನಿಕಲೆಗೆ ಒಂಜಿ ಅಪ್ಡೇಟ್ ಏನು ಬುಧವಾರ ಬಯ್ಯ ಪಾರ್ಲರ್ಗೆ ಪೋಂದುಲ್ಲೆ ಅಂದ್ ಆತೆ. ಸೊ ನಾನು ಒಂಜಿ ಕೇನರ ಇತ್ತಂಡು. ಸೊ ನಿಕಲಿಗೆ ಮಾತೆಲ್ಲ ಯಾನ್ ತುಳು ವ್ಲಾಗ್ ಮನ್ಪುನು. ಸೊ ನಮ್ಮ ಮಾತು ತುಳು ತಕ್ಕಲೆಗ್ಲ ಒಂಜಿ ಎಲ್ಲಿಯ ಕ್ವೆಶನ್ ಕೇನ್ವೇನಿ ಆ್ಯಂಡ್ ಮೇ ಬಿ ಈ ಕ್ವೆಶನ್ ಶಾರ್ಟ್ಸ್ದ ಮುಖಾಂತರ ಎಲ್ಲ ಕೇನೂನು ಚಾನ್ಸಸ್ ಉಂಡು. ಈ ವಿಡಿಯೋ ತೊಪ್ಪುನೇಡು ದುಮ್ಮು ನಿಕುಲ ಅವು ತೂದ್ಲ ಉಪ್ಪರು ಅಥವಾ ಒಂದು ವಿಡಿಯೋ ಬತ್ತಿ ಬುಕ್ಕಲ್ಲ ಶಾರ್ಟ್ಸ್ದ ಮುಖಾಂತರ ಆ ಕ್ವೆಶನ್ ಕ್ವೆಶನ್ ಅದೇ ಗೊತ್ತುಂಡೆ. ಡಾಕ್ಟರ್ಗೆ ನಮ್ಮ ಕನ್ನಡಡು ವೈದ್ಯರು ಅಂತ ಪನ್ಪ. ಸೊ ಡಾಕ್ಟರ್ಗೆ ಅವೋ ಭಾಷೆಡು ಅವೋ ವರ್ಡ್ ಅಂದುಂಡು. ಸೊ ನಮ್ಮ ತುಳುಟು ಡಾಕ್ಟರ್ಗೆ ದಾದ ಪನ್ಪೇರು ಗೊತ್ತುಂಡ ಡಾಕ್ಟರ್ಗೆ ತುಳುಟು ದಾದ ಪನ್ಪೇರನ್ನು ಗೊತ್ತಿತ್ತುಂಡ ರಪ್ಪ ಕಮೆಂಟ್ ಸೆಕ್ಷನ್ ಕಮೆಂಟ್ ಮಂತ್ ಪನ್ಲೆ ತೂಕ ಏರೇರೆ ಗೊತ್ತುನು ಅಂತೂಕ. ಓಕೆನಾ ಏತ್ ಎಕ್ಸ್ಪೋರ್ಟ್ ಉಲ್ಲರ್ ತುಳುಟು ಅಂತ ಗೊತ್ತಾಪುಣಿ ಯಾನಂತೂ ಎಂಕಂತೂ ಗೊತ್ತಾತುಂಡು ರೀಸೆಂಟ್ ಅದು ಎಂಕಲ ಗೊತ್ತಾಯಿನಿ ರೀಸೆಂಟ್ ಅದು. ಸೊ ಐ ವಿಕಿ ಮೆನ್ ಎಕ್ಸ್ಪರ್ಟ್ ಎಂಕ್ ಡಾಕ್ಟರ್ಗೆ ತುಳುಟು ದಾದ ಪನ್ಪೇರನ್ನು ಗೊತ್ತಾ ನಿಕಲೆಗ್ಲ ಗೊತ್ತಿತ್ತನ ಕಮೆಂಟ್ ಸೆಕ್ಷನ್ ಪನ್ಲೆ ತೂಕ ಏರ್ ಕರೆಕ್ಟ್ ಅದು ಆನ್ಸರ್ ಮನ್ಪೇರ ಅಂತ. ಓಕೆನಾ ಅಕಲ ಪುದರ್ನೆ ಅನ್ಪನ್ಪೆ ಅನ್ಪಿನ್ ಮನ್ಫ್ಯಾಕ್ ಕಮೆಂಟ್ ఒక ಪ್ರೈಸ್ ಪೂರ ಕೊಟ್ಪುಜಿ. ನಾನು ಜಾಸ್ತಿ ಜನ ಸಬ್ಸ್ಕ್ರೈಬರ್ಸ್ ಅದು ಮಸ್ತ್ ರಾಶಿ ಜನ ತೊಗೊಂಡಿತ್ತಾಡ ಆಪಗ ದಾದಾಂಡಲ ಕೊರಲಿ ನಿಮಗೆ ನಿಕಲಿಗೆ ಗಿವ್ ಅವೇ ಪೂರ ಇತ್ತೆ ಎಂಚ ಕೊಟ್ಪು ನಾನು. ಓಕೆ ಎನಿವೇಸ್ ಇತ್ತೆ ನಾನು ಪಾರ್ಲರ್ಗೆ ಪೋಪೆ ನಾನು ಆ್ಯಕ್ಚುಲಿ ಟೈಮ್ ಉಂಡು 1/2 hour ಅಪಾಯಿಂಟ್ಮೆಂಟ್ ಕೊಡ್ತೆ 5:30ಗೆ ಬರ್ಪೆ ಅಂದೈತೆ 5 o'clock ಆಯ್ನಿ ಮಾತ್ರ ನಾನು ಒಂಜಿ 5:30 ಆಯ್ಬುಕ್ಕ ಪಿದಾಡ್ನೂರ ಅಪ್ಪಕ್ಕ. ಓಕೆನಾ
ಓಕೆ ಫೈನಲಿ ಎವ್ರಿಥಿಂಗ್ ಈಸ್ ಸೆಟಪ್. ಖಾಲಿ ದಿವಾನದ ಕವರ್ನು ಚೇಂಜ್ ಮಲ್ಪುನ ನಿಕುಲ್ ತೂಯರ ಅಂಚೆನೆ ಸೇಮ್ ಟು ಸೇಮ್ ಪೂರಾ ರೂಮ್ಸ್ದಲ್ಲ ಬೆಡ್ ಕವರ್ಸ್ನೇ ಆ್ಯಂಡ್ ಚೇಂಜ್ ಮಲ್ತೆ ಜಸ್ಟ್ ಆಯ್ತು ಒಂಜಿ ಎಲ್ಲೋ ಗ್ಲಿಮ್ಸ್ ಆತೆ ಖಾಲಿ ದಿವಾನ ಕವರ್ ಚೇಂಜ್ ಮಲ್ಪುನ ನಿಕುಲ್ ತೂಯರ್. ಆ್ಯಂಡ್ ದಿಸ್ ಇಸ್ ನೆಕ್ಸ್ಟ್ ಡೇ ಅಗೇನ್. ಯಾನು ಒಂಜೊಂಜಿ ದಿನ ಒಂಜೊಂಜಿ ಕೆಲಸ ಮಲ್ಪೊಡು ಒಂದು ಎನ್ನು ಸೊ ಐದ ಪ್ರಕಾರನೇ ನಡತೊಂದು. ದಿಸ್ ಇಸ್ ಆನ್ ಫ್ರೈಡೇ ಎನ್ನ ಮೂಕ್ ಆ್ಯಕ್ಚುಲಿ ನಾನು ಪಾತೆರೆ ಎಲೋ ಮಲ್ತೊಂದು ಇಜ್ಜಿ ಕಟ್ಟೊಂದುಂಡು ಬಟ್ ಸ್ಟಿಲ್ ವಾಯ್ಸ್ ಓವರ್ ಕೊರೊಂದುಲ್ಲೆ. ಓಕೆ ಆ್ಯಂಡ್ ದಿಸ್ ಇಸ್ ನೆಕ್ಸ್ಟ್ ಡೇ ಇತ್ತೆ ಕೋಲ ಅಂತೂ ಮಸ್ತ್ ಕೈತಲ್ ಬೈದನು ದಾಯ್ಪಂಡ. ದಿಸ್ ಇಸ್ ಆನ್ ಫ್ರೈಡೇನೇ ಆ್ಯಂಡ್ ದೇವೇರ್ನ ಕೋನೇನು ಕ್ಲೀನ್ ಮಲ್ಪೊಡು ಅಂದು ಎನ್ನದಿತ್ತೆ ದಾಯ್ ಗೊತ್ತುಂಡೆ. ಆಯ್ನ ಆತು ಫ್ರೆಶ್ ಆದ ಉಪ್ಪಡು ಒಂಜಿ ಅಪ್ಪಣ ಇದು ಸ್ಯಾಟರ್ಡೇನೇ ಮಲ್ಪರೆ ಇಂಕ ಮನಸ್ಸುಂಡು ಗಣ ಹೋಮದ ಕಾಣೆನೇ ಲಕ್ಕದ ಮಲ್ಪರೆ ಮನಸ್ಸುಂಡು ಅಪ್ಪಗ ನಾನೆಲ್ಲ ಫ್ರೆಶ್ ಅಂತ ಫೀಲ್ ಆಪುಂಡು. ಬಟ್ ಆಪುಜಿ ದಾಯ್ಪಂಡ ಆನಿ ಮಸ್ತ್ ಬ್ಯುಸಿ ಆದುಪ್ಪ ಬಟ್ರು ಪೂರ ಬೇಗ ಬರ್ಪೇರು ಎಂಕಲ್ನೆಲ್ಲ ಮೀದಾವಡು ಬೊಕ್ಕ ಪಿದಾಯ್ದ ಪೂರ ಅಡ್ಪುನ ಒಚ್ಚುನ ಜಾಲಿಗೆ ನೀರು ಮೈಪುನ ಪೂರ ಕೆಲಸ ಆವಡು ಐತೆ ಇಡೇಟಿ ದೇವೇರ್ನ ಕೋನೆದಲ್ಲ ಕೆಲಸನ ಪೆಂಡಿಂಗ್ ದಿಂಡ ಐ ಕ್ಯಾನ್ 3 o'clock ಲಕ್ಕೋಡು ಹಾಪುಂಡು. ಸೊ ಅಂಚಾದು ಪ್ರೀವಿಯಸ್ ಡೇನೇ ಮಲ್ತುಂಡ ಎಡ್ಡೆ ಐತೆ ಬೊಕ್ಕ ಒಂದು ದೇವೇರ್ನ ಕೋನೆದ ಕೆಲಸ ಉಂಡತೆ ಇಟ್ ಇಸ್ ಲೈಕ್ ಟೈಮ್ ಕನ್ಸ್ಯೂಮಿಂಗ್ ಅಂತ ಪನೋಲಿ ದಯಪಂಡ ಪೂರ ಫೋಟೋಸ್ ಪೂರಾ ವಸ್ತುಲೇನು ಪಿದಾಯ್ ದಿಯೋಡು ಆ ದೇವೇರ್ನ ಸಾಮಾನಲೇನು ಪೂರ ದೆಕ್ಕೊಡು ಬೊಕ್ಕ ಉಲಾಯ್ ಪೂರ ದೇವೇರ್ನ ಕೋನೆ ಕ್ಲೀನ್ ಮಲ್ಪೊಡು. ಸೊ ಆಬ್ವಿಯಸ್ಲಿ ಇಟ್ ಈಸ್ ಟೈಮ್ ಕನ್ಸ್ಯೂಮಿಂಗ್ 1 hour ಆಂಡಲ ಬೋಡಾಪುಂಡು ಐಕ್ ಒಂದೇ ನಮ್ಮ ಟೈಮ್ ದಿ ಓಡಾಪುಂಡು. ಸೊ ಅಂಚಾದಿತ್ತೆ ಪೂರ ದೇವೇರ್ನ ಕೋನೆದ ಸಾಮಾನಲೇನು ಪೂರ ದೆಕ್ಕದು ಆಲ್ರೆಡಿ ದೀತೆ ಯಾನು. ಸೊ ಇತ್ತೆ ಯಾನು ಉಲಾಯಿ ಪೂರ ಆಯ್ತು ಟೈಲ್ಸ್ ಅತ್ತೆ ಅವೇನು ಪೂರ ಸೋಪು ಡಿಟರ್ಜೆಂಟ್ ಅವು ಪೂರ ಪಾಡ್ದು ಉರ್ದುದಾತಂಡು ನಿಕುಲ್ ಖಾಲಿ ಯಾನು ಕುಂಟುಡು వచ్చిನ ಮಾತ್ರ ತೂಯರು ಸೋಪ್ ಇತ್ತನತ್ತೆ ಅವೇನು ನೀಟಾದ ಕುಂಟುಡು ಪೂರ ಒಚ್ಚದು ದೆತ್ತೆ. ಆ್ಯಂಡ್ ಫೈನಲಿ ಇತ್ತೆ ಯಾನು ಪೂರ ಸಾಮಾನುಲೇನು ಪಿರ ಉಲಾಯಿ ಐತ ಜಾಗಡೆ ದಿವೊಂದುಲ್ಲೆ ಒಂಜಿ ಸಲ 1 hour ಟೈಮ್ ಸ್ಪೆಂಡ್ ಮಲ್ತಿನೆಕ್ಲ ಕ್ಲೀನ್ ಪೂರ ಆಯ್ ಬೊಕ್ಕ ತೂವರೆ ದೇವೇರ್ನ ಕೊನೆ ಮಸ್ತ್ ಖುಷಿ ಆಪುನು ಒಂಜಿ ಥರ ರಿಫ್ರೆಶ್ಮೆಂಟ್ ಒಂಜಿ ಥರ ಮನಸ್ಸಿಗೆ ಭಾರಿ ಖುಷಿ ಆಪುನು. ಅಪ್ಪ ಈತ್ ಟೈಮ್ ತೆತ್ತೊಂದು ಕ್ಲೀನ್ ಮಲ್ತಿನೆಗ್ಲ ಇಟ್ ಈಸ್ ಲುಕಿಂಗ್ ಸೋ ಫ್ರೆಶ್ ಅಂತ ಫೀಲ್ ಆಪುನು. ಈ ಡೇಟು ಪುಚ್ಚೆಲ್ಲ ತೋಜುನಿಕಲೆ ಪುಚ್ಚೆಗವೆ ಬೆಲೆ ಅಂಚಿಂಚಿ ಪೋಪುನನೆ ಬೆಲೆ ಕಾರು ಕಟ್ಟೊಂದಿತ್ತು ನಿನ್ನ. ಓಕೆ ಎನಿವೇಸ್ ಕೀಪ್ ವಾಚಿಂಗ್ ಆ್ಯಂಡ್ ಬೊಕ್ಕ ತುಲೆ ಸೋಫಾದ ಕವರ್ ಚೇಂಜ್ ಮಲ್ತಿನ ನಿಕಲೆಗೋ ಆ ಇಡೇಟ್ ತೋಜು ಅಲ್ಪ ಕಾರ್ನರ್ ತುಲೆ ಅವಲ ಮೆರೂನ್ ಇತ್ತನ ಅವಲ ಸ್ಕೈ ಬ್ಲೂಗು ಶಿಫ್ಟ್ ಆತನ. ಕೀಪ್ ವಾಚಿಂಗ್, ಹೋಪ್ ಯು ಎಂಜಾಯ್ಡ್. ಓಕೆ ಈ ಸಲ ವೈರಲ್ದ ಪೂರ ಸಿಂಪ್ಟಮ್ಸ್ ಅದೇ ಗೊತ್ತುಂಡೆ ಫೀವರ್ ಹೆಡ್ಏಕ್ ಕೋಲ್ಡ್ ಕಾಫ್ ಮೈಕೈ ಪೂರ ಬೇನೆ ಆಪುಂಡು ಬೊಕ್ಕ ವಿಪರೀತ ಸುಸ್ತು ಅನ್ಪನೊಲಿ. ಈತ್ ಏನಾನು ಸುಸ್ತು ಮಲ್ತಿದ್ದಿನ ಒಂಜಿ ಫೀವರ್ ಏಪಲ ಇಜ್ಜಿ ರಡ್ಡು ದಿನ ಐ ವಾಸ್ ಅನ್ಏಬಲ್ ಟು ಗೆಟ್ ಅಪ್ ಲಕ್ಕರನೇ ಆವೊಂದಿತ್ತು ಜಿ ಆತ ಟಯರ್ಡ್ ಫೀಲ್ ಆವೊಂದಿತ್ತು ಎಂಕಲ್ ನಿಲ್ಲಾಡ್ ಫಸ್ಟ್ ಜ್ವರ ಕನೆತ್ತೀನಿ ತನೇಶ್ ಆ ಹಿಡ್ದು ಬೊಕ್ಕ ಇಲ್ಲದ ಕಲೆಗೆ ಮಾತೆ ರೆಗ್ಲಪ್ಪ ಸಣ್ಣ ಏನು ಬರೀಟೆ ಉಲ್ಲೆ ಮಂತೊಂದುಲ್ಲೆ. ಓಕೆ ಎಕ್ಸಾಮ್ ಟೈಮ್ಲ ಕೈತಲ್ ಬರೋಂದುಂಡು ಎಂಕ್ 4 ದಿನ ಈ ಫೀವರ್ಡೇ ಟೈಮ್ ಪೋಣು ಅಂದೆ ಎಂಕ್ ಅವಲ ಟೆನ್ಷನ್ ಉಂಡು ದಯಪಂಡ ಈ 4 ದಿನ ಏತು ಓದುದು ಒಲಿಯತ್ತೆ. ಸೊ ಎಕ್ಸಾಮ್ ಕೈತಲ್ಲುಂಡು ಸೊ ಮಾತೆಲ್ಲ ಟೇಕ್ ಕೇರ್ ಆಫ್ ಯುವರ್ ಹೆಲ್ತ್ ಎಸ್ಪೆಷಲಿ ಜೋಕುಲು ದಾಯ್ಪಂಡ ಆಕುಲು ಓದುಡು ಬೊಕ್ಕ ಎಕ್ಸಾಮ್ ಬರೆಯೋಡು ಐಗೋಸ್ಕರ ಪಿರೋಡಪ್ಪನೊಂದುಲ್ಲೆ ಟೇಕ್ ಕೇರ್ ಆಫ್ ಯುವರ್ ಹೆಲ್ತ್ ಆ್ಯಂಡ್ ಬೈ ಚಾನ್ಸ್ ಏರಂಡಲ್ಲ ಆಲ್ರೆಡಿ ಸಫರ್ ಆವೊಂದಿತ್ತಾಡ ಡು ನಾಟ್ ವರಿ ಯುಲ್ ಬಿ ಆಲ್ ರೈಟ್ ವೆರಿ ಸೂನ್. ಓಕೆ ಇದು ಪೂರ ಕ್ಲೀನ್ ಆಯ್ ಬೊಕ್ಕ ದೇವೇರ್ನ ಕೋನೆ ತೊಚ್ಪಾಯಿಜಿಂಡ ಎಂಚಾತೆ ಡೆಫಿನೆಟ್ಲಿ ಆನಿಕಲಿಗೆ ದೇವೇರ್ನ ಕೋನೆ ಫೈನಲ್ ಲುಕ್ ತೊಚ್ಪಾವೆ ಬಟ್ ಸಿಂಪಲ್ ಆಗಿ ತೊಚ್ಪಾವೆ ಲೈಟ್ ಪೂರ ಪಾಡ್ದಜಿ ಅಂಚೆನೆ ಸಿಂಪಲ್ ಆಗಿ ತೊಚ್ಪಾವೆ ನಿಕುಲ್ ತೋಲೆ. ಆ್ಯಂಡ್ ದಟ್ಸ್ ಆಲ್ ಫಾರ್ ಟುಡೇ. ಹೋಪ್ ಯು ಆಲ್ ಲೈಕ್ ದಿಸ್ ಟುಡೇಸ್ ವ್ಲಾಗ್. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಲಾಟ್ಸ್ ಆ್ಯಂಡ್ ಲಾಟ್ಸ್ ಆಫ್ ಲವ್. ಸಿ ಯು ಸೂನ್. ಆಯ್ನಾತು ಬೇಗ ಪಿರತಿಕ್ಕುವೆ ಬೊಕ್ಕೊಂಜಿ ಪಸತ್ ಆಯ್ನ ವಿಡಿಯೋಡು. ಥ್ಯಾಂಕ್ ಯು ಸೋ ಮಚ್. ಸಿ ಬಾಯ್. ಹೌದದ ಬಾಯ್ ನಿನ್ನ ಆಯ್ನ ಒಂಜಿ ಸ್ಪೆಷಲ್ ಬಾಯ್. ಬಾಯ್. ಸಿ ಯು ಗೈಸ್ ಸೂನ್.